ಅಂದ್ ಶಾಪಿಂಗ್ ಪ್ಲೇಸ್ ಉಂಡು. ಇದೆ ಶಾಪಿಂಗ್ ಮಲ್ಪೊಡು ಮೂಲು. ನಿಸರ್ಗದಮ್ಮ ಬತ್ತ ಇಂಕಲೋಡೆ ಬತ್ತದ ಪಂಡೋಪವೆ. ಟಿಕೆಟ್ ಮಾಡ್ಕೊಡು. ಏತ್ ಟಿಕೆಟ್? ಗೊತ್ತಿಲ್ಲ. ಸುರಜ, ಟಿಕೆಟ್ ಅರೆಗದ 500 ರೂಪಾಯಿ ಬಾಡಿಗೆ. ಹನ್ನೆರಡು ಮಕ್ಕಳು. ಬಾಡ್ದೇರ್ ಮುಲ್ತುಲೆ. ಮುಲ್ ದೆವ್ವದ ಮನೆ ಬೊರ್ಚಿಯ ಓಡಿಗೆ. ಎಂಕುಲು ಇತ್ತ ಐತ ಉಲೈ ಪೊಪ್ಪ. ಏತಿ ಏ ಟಿಕೆಟ್ಗ್? 10 ರೂಪಾಯಿ ವರ್ಮನ ಚಿಲ್ಲರೆ. ಒರಿಯಾಗ 10 ರೂಪಾಯಿ, ವರ್ಮನ್ ಚಿಲ್ಲರಿ ಅಂಡ್. ಪೂರ ಫೋಟೋ ಶೂಟ್ ಒಂದು ಮಂಚ ಒರಿಲ ಬರೊಂದಿಜ್ಜೆರ್. ಒಲ್ಲೆ ಬಲೆ ಬಲೆ ಬಲೆ. ಫೋಟೋ ಶೂಟ್. ಮೊಬೈಲ್ ತೂವೊಂದು ತೂವೊಂದು ಎತ್ತ ಊರ್ಂಡಲ ಇಜ್ಜಿ, ದಾಲ ಇಜ್ಜಿ ನೆಟ್. ಅಂದ್ ಸಕ್ಕತ್ ಉಂಡು ಪ್ಲೇಸ್. ಬೋಟಿಂಗ್ ಪೂರ ಉಂಡು. ಒರಿಯಾಗ 10 ರೂಪಾಯಿ ನೆಕ್ ಉಲಾಯಿ. ಒಂದು ಪಿಲಿಕುಲ ತಲಕೊಂಡು. ಮಾತೆಲ್ಲ ಪೋಂದಿಲ್ಲ. ಜಿಂಕೆ ವನ. ಫಸ್ಟ್ ಜಿಂಕೆ ವನ. ನದಿ ಪಕ್ಷಧಾಮ ಎಲ್ಲ ಮುಳ್ಕೊಂಡು. ಹಾಗೆ ದಾದನ ಹಾಗೆ ಗೊತ್ತಾದನ ಬೇಜಾರ. ಪನಿ ಪಾನ್ ಪೂಜೆ. ಹ್ಮ್. ದಾಲಲ್ಲ ಇಜ್ಜಿ, ಪೊಕ್ಕಡೆ ಬತ್ತಿಲ್ಲ ಕಾಂಡು. ಖಾಲಿ ಮರ ಗಿಡ ಮಾತ್ರ ಎಪ್ಪಿನ ಬೊಕ್ಕ ಜಿಂಕೆಲ ಇಜ್ಜಿ. ಮುಲ್ಕ ದಾಲಲ್ಲ ಇಜ್ಜಿ, ಮರ ಗಿಡ ಪೂರ ಮಾತ್ರ ಎಪ್ಪಿನಿ. ಅಂದ ಗರ್ವ ಜಿಂಕೆ. ಏ, ಉಂಡೆದ್ದು ಶಾಪಿಂಗ್ ಅಂಡಲ್ಲ ಮಲ್ದೊಲಿ. ಶಾಪಿಂಗ್ ದೆಡ್ಡ ಉಂಡು. ಮುಲ್ ಟೈಮ್ ವೇಸ್ಟ್ ಮಲ್ಪುನವೆರ್ದು ಶಾಪಿಂಗ್ ದಡೆಗೆ ಪೋತುಲಿ. ಪೊಕ್ಕಡೆ ಖಾಲಿ ಖಾಲಿ. ಒಂಜಿ ಜಿಂಕೆಲ ಇಜ್ಜಿ. ನಾನು ಜಿಂಕೆ ಜಿಂಕೆ. ಬೇಲೆ ಬೋತನ. ಬೇಲೆ. ಕುಂಟಿಗಾಲು ನನಿಕಲೆಗದು ಅಡೆ ಅಡೆ ಓದಲೆ ಕುಟಿರ. ಓದ್ಲೆ ಸರಿ. ಒಂದು ಅಂಬಿ ಅಂಬಿ ಪೂರ ಮಾಡ್ದಿನಿ ಒಂದು ನಾಯ. ಸ್ಟಿಕ್ ಪತೈಜಿ. ಅವತ್ತು ಏನಾಗುತ್ತೆ? ಸೂರಜನ್ನೆ ಮಲ್ಲ ಕಂಜೂಸವೆ, ದಾಲಲ್ಲ ಗಿತ್ ಕೊಡ್ತಿದ್ದೀರು. ಆ ಕುಂಟೆ ಸಮಾನ ಹಾಕಲ್ ದಾಲ 1 ರೂಪಾಯಿ ಪಿಂಗೋ ಒಂದು ಇಜ್ಜೇರು. ಹೂದಲ್ಲಿ ನಾಲ್ಕು ನಿಮಿಷ ಡ್ಯಾನ್ಸ್ ಆಲ್ತೀನಿ. ಹಾ, ಕೊಡಂದು ಡ್ರೆಸ್ ಕೊಡಂದು. ಒಂಜಿ ಮಂಗೆ ಸಮೇತ ಇಜ್ಜಿ ಅವೆರ್ದು ಮುರಣ ಇಲ್ಲ ಡಾನರ್. ಮಂಗೆ. ಸತ್ಯ. ಮಂಗೆ ಇರ್ಲ ನಮ್ಮ ಮಣ್ಣು. ಪಾರ್ಕ್ದ ಲೆಕ್ಕ. ಬೊಚ್ಚಿ ಪೋಯ್ ಇಪ್ಪಡು. ಎಂಕುಲ್ ದುಡ್ಡು ಕೊಡ್ತಿಜ, ಪೋಯ್ ಎಂಕುಲ್ಲ. ಜೋಕಲ. ಫೋಟೋಗೆ ಪುನತ್ತೆ ಆ ವಿಡಿಯೋ ಅಲ್ತಂದುಲ್ಲೆ. ಬಲ್ಲೆ ಬಲ್ಲೆ ಜತ್ತಂಬಲೆ. ಅವು ಹೀಲ್ಸ್ ಪಡಂ ಪೋಪನ. ಪೊಮ್ಮುರಂದೈತೆ. ನೆಟ್ ನೆಟ್ ಕೀತುಲ್ಲೆ ಕೀತು ಬಿಲ್ಲು ಉಡುಪುಡಿ ಅರಿಸನ್ನೆ ಬೆಂಬರ ಬಟ್ಟಿ ಮಾಡಿ. ನೇನ ದೆಪ್ಲೆಗೆ. ಮುಲ್ದಾಲ ಜೈಕ್ ಸೀದಾ ವಾಪಸ್ ಪೋಂದುಲ್ಲ ಎಂಕುಲು. ಶಾಪಿಂಗ್ ದ ಕೂತ. ಶಾಪಿಂಗ್ ತುತ್ತ ಅವು ಮಲ್ಪುನ ಮತ್ತೆ ಸಮಾಧಾನ ಇದ್ದಿ ಐಕ್ ವಾಪಸ್ ಪೋಂದುಲ್ಲ. ಸೂರಜ್ ಡ್ಯಾನ್ಸ್. ಲೈಫ್ ಒಂಜೇ ಒಂಜಿ ಪ್ರಾಣಿ ಇಜ್ಜಿ. ಎಂಚಿನ ಬೊಕ್ಕಳ ಟೈಮ್ ಎಷ್ಟು ಬೇತೆ ಬೇಸ ಪೋಯಾತ. ಅಂದ್ ಮೂಲ್ ಟೈಮ್ ವೇಸ್ಟ್. ಎಂಕು ಶಾಪಿಂಗ್ ಮಲ್ಪುಗ, ಎಂಕು ಎಂಕು ಶಾಪಿಂಗ್ ಹೋಗ್ಬೇಕು. ಅಂಗುಲು ಮೂಲೆ ಉಂತುವೇರ್ಗೆ ಶಾಪಿಂಗ್ ಚಪ್ಪಲ್ ಮತ್ತೆ ತುಯಿ ಮಿತ್ತು ಮನಸ್ಸು ಅಡೆಗೆ ವಾಲು ನೇತೆಡ್ಡೆತ್ತಂದೆಲ್ಲ ಅಡೆಗೆ ಪೋಯಿಂದ ಆಯ್ತು ಪೋಪು. ಪೂಜಾ ಏನಾಗೆ ತೊಂಬ ಪೂಜಾ? ರಡ್ಡು ಪ್ಲೇಟ್ ಮಸಾಲ ಪುರಿ. ಬೊಕ್ಕ? ಒಂಜಿ ಪ್ಲೇಟ್ ಸೇವ್ ಪುರಿ, ಒಂಜಿ ಪ್ಲೇಟ್ ಪಾನಿಪುರಿ. ದೀಪು ಯಾವ? ಆಯ್ಗುಂದು ಏನ ಚರುಮುರಿ ಚುರುಮುರಿ. ಚೂರುಮುರಿ. ಸೇರೋಡು. ಚುರುಮುರಿ. ಸೀದಾ ಪಿರ ಪಿರ ಬತ್ತ ಪಿರ ಪೋವೊಂದುಲ್ಲ. ಗರ್ವಡುಲ್ಲೆ. ಆಯನ್ ಬುಡ್ದು ಬತ್ತನ್ಗೆ ಎಂಕ್ ಲೈಕ್. ತಪ್ಪು ಗೈಸ್. ಎಂಕಲ ತಪ್ಪ ತಾಯಿ ಇತ್ತಿನ ಎಂಕಲೆ ಗೊತ್ತು. ಯಾನ್ ತೂತಿನ ನೆಜ್ಜಿ ಯಾಕ್ಲ ಅವ್ಲು ಇದ್ದಂದು ಒಡೆ ಹೋದಿತ್ತ ಎಂಕ್ ಮೂರು ಜನ ತುಂಬತ್ತೀನಿ ಬಕ್ಕ ತಿಂದ. ಹಾಗೆ ನಮ್ಮೊಟ್ಟಿಗೆ ಬರಲಿ. ತಿಂದಾಕಿನ. ಬಲ್ಲ ಎಂಕು ಶಾಪಿಂಗ್ ಮನ್ಪುಗ ಚಪ್ಪಲ್ಗೆ. ಪೂರ ಮೂರು ಮನಸ್ಸು ನೇರಾಗ್ಲ ಏನ ವಿಷಯ ಅಂತ ಗೊತ್ತಿದೆ ಬೋರ್ಡ್ ಬೋರ್ಡಿಂಗ್. ದಾದಾಗೆ ತೊಂಡಲ 100 ರೂಪಾಯಿಗೆ ಮೂಲು ಎಡ್ಡೆ ಉಂಡು. ಓನ್ಲಿ 100 ಎಂಕುಲು 100 the ಮೂಜಿ ಚಪ್ಪಲ್ ಗೆತೊಂಡ. ಏ ಮೂಲನ ನನ್ನ ಶಾಪಿಂಗ್. ದಿವ್ಯನ ಉಂಡಿಯ ನಿನ್ನ ಶಾಪಿಂಗ್? ಕನ್ನಡದ ಮಾರದೆ ನಾನು. ಹಾಂ. ಅಮ್ಮ ಕೇಳ್ತಿರ್ತಾನೆ ಕೊರಿಯರತ್ತ. ಫುಲ್ ಶಾಪಿಂಗ್ ಮಾಡ್ತಾ ಇರ್ತೀನಿ ಮತ್ತೆಲ್ಲ ಓಲ್ಲ ಸಿಕ್ಕ. ಅಲ್ಲಿ. ನಿಕ್ ಮೈಸೂರು ಸಿಕ್ಕು ದಿವ್ಯ. ಅವು ತಿಕ್ಕಂದು ಗ್ಯಾರಂಟಿ. ಐನ್ ಕಾಲಾಂಡು ಗಂಟೆ ಎಂಕುಲಿತ್ತೆ ಗೋಲ್ಡನ್ ಟೆಂಪಲ್ ಬತ್ತ. ಎಂಕಲೆ ಕುಶಾಲ್ ನಗರ್ ದಾಲ ಶಾಪಿಂಗ್ ಮಲ್ಪರೆ ಅತ್ತಿಜಿ. ಚಪ್ಪಲ್ ಬೊಕ್ಕ ಬ್ಯಾಗ್ ಮಾತ್ರ ದೆಪ್ಪರೆ ಇನ್ ಬೊಕ್ಕ ಕೀ ಪಂಚಿಗೆ ಎತ್ತನ್ ಕೆಲವೇ ಆತೆ. ಆಂಡ ಮಸ್ತ್ ಇತ್ತನ್ ಕಮ್ಮಿ ಕಮ್ಮಿ ರೇಟಿಗೆ ಬ್ಯಾಗ್ ಚಪ್ಪಲ್ ಪೂರ ದಾಲ ಆತ್ ಗೆಪ್ಪರೆ ಗಾಯ್ಸ್. ಏ ಬಂಗಾರ ಪೂರ ದೆಪ್ಪೊರ್ಚಿನ. ಹಾಯ್ ಎಂಕುಲು ಇನಿತ್ತ ಚಿನ್ನದ ಟೆಂಪಲ್ ಗೆ ಪೋಂದುಲ್ಲ. ಸೊ ಇನಿಕ್ಕನಕ ಇನಿ ಎಂಕಲ ದೀಪನ ಕುಟುಂಬಸ್ಥರು ದಿಕ್ವೇರು. ಚೈನೀಸ್ ತಗಲ್ಲ ಕೊಲ್ಲೆನೆ. ಇನಿತ್ತ ಪೋ ದೀಪಕ್ಕೆ ಏನು ನ್ಯಾಯ್ ನ್ಯೂ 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 ನ್ಯಾಯ್ ನ್ಯೂ ನ್ಯೂ ನ್ಯೂ. ಎಂಚಿನ ಮರವು ರೂಟ್ ಬಂದೆಜ್ಜಿ ಗೊತ್ತಾ ಒಂದ್ಸಲ ಎಲ್ಲ ಪಸಂದಿಲ್ಲ ಪಾಪ. ಶಾಲೆ ಪೋಂದಿಲ್ಲ ಪೂಜೆ ಶಾಲೆಗೆ. ಐದನೇ ಕ್ಲಾಸ್ ಪೂಜೆ, ಎಂಟನೇ ಕ್ಲಾಸ್. ಎನ್ನಂಜಿ ಎನ್ನಂಜಿ ಇದು ಫೋಟೋ. ಅಂದು ಎಂಚು ಮರ್ಲವು ಪೊಂಜೋಕುಲ್ನ. ಫೋಟೋ ತೆಪ್ಪು ಸೋಪ್ ಒಂಜಿ ಫೋಟೋ. ಟೆಂಪಲ್ಗೆ ಎಂಟ್ರಿ ಆವೊಂದುಲ್ಲ. ನೆರೆಯ ನನ್ನ ವಿಡಿಯೋ ತೆಗ್ತೀನಿ. ಎಂಕುಲು ಹೈಸ್ಕೂಲ್ ಡೊರ ಬೈದ. ಹಾಂ ಇದೆ ಮುಲ್ಪರ ಶಾಪಿಂಗ್ ಮಲ್ತಿತ್ತಾವುಲು. ಹಾಂ ಏ ಪೂಜಾಲ ಎಂಕ್ ಮಕ್ಕರ್ ಮಲ್ತೊಂದುಲ್ಲ ಮಕ್ಕಳು ಮಾತ ಮಕ್ಕರ್ ಮಲ್ತೊಂದು. ನಾನು ಚೈನೀಸ್ ತಗಲಕ್ಕ ತೋಜುವೆನ ಇಚ್ಛತೆ ಚೈನೀಸ್ ತಗಲಕ್ಕ ತೋಜುವೆ ಪನ್ ಪನ್ ಎಂಕ್ ಮಕ್ಕರ್ ಮಲ್ತು. ನೂಡಲ್ಸ್ ಹೇರೆನ್ ಚೆಪ್ಪುಂಡು ಕರ್ಲಿ ಕರ್ಲಿ ಏನು ಅಂಚುಂಡು ಅದೇ ಬೇರೆ ಎಂಕುಲಿತ್ತೆ ಗೋಲ್ಡನ್ ಟೆಂಪಲ್ ಉಡುಲ್ಲ. ಅಂದ್ ಸೈಲೆನ್ಸ್ ಇಜ್ಜಿ ಫುಲ್ ಬೊಬ್ಬೆ ದೀವೊಂದುಲ್ಲೆರ್. ಗೋಲ್ಡನ್ ಟೆಂಪಲ್ ಪಿದಡಿಯಾ. ಓಕೆ ನನ್ನ ಸೀದಾ ರೂಮು ಪೋಪಿನಿ ಎಲ್ಲ ಕಾಣಪಿನ ರೂಮ್ ಎಂಚ ಉಂಡು ಪೂರ ತೋಪವೇನ ನನೊಂಜಿ ಪೋರಂಡ. ಓಕೆ ಬಾಯ್ ಬಾಯ್. ఒక ರೂಮ್ ಪೋದು ತಿಕ್ಕ ಎಂಕಲ ದೀಪನ ಕುಟುಂಬ ಬರ್ತದೆ ಮರ್ಲೈ ಅನ್ನೆ ಮೆಗ್ಗೆ ಸಿದ್ದೆಮ್ಮೆ ನೇಲೆಮ್ಮೆ ಸಮಾಧಾನ ಸಮಾಧಾನ ಲಿಪ್ಸ್ಟಿಕ್ ಪೂರ ಪೋತು. ಇದನ್ನ ಲಿಪ್ಸ್ಟಿಕ್ ಒಂದಿದೆ. ಮುಂದಾಲ ಶಾಪಿಂಗ್ ಮಾಡ್ತಾರೆ. ಶಾಪಿಂಗ್ ರೂಮಿಗೆ ಬಾಯ್ ರುಜಿ ಬಾಯ್ ಮಂಪ್ಲೆ ಬಾಯ್. ಬೆಚ್ಚದಿಲ್ಲಲು ಚೊಕೊಬಾರು 5 ರೂಪಾಯಿ ಬಂದಿರು ಗೋಲ್ಡನ್ ಟೆಂಪಲ್ ಐಕೆ ತಂದು ಸೀದಾ ತಂದು ಬಂದು ಬಾಯ್ ಮಲ್ತೆ ಅಲ್ಲ ನಮಗೆ 100 ರೂಪಾಯಿ ಒಂಜಿ ಚೊಕೊಬಾರು ದಾದೊಂಡ ಚೂರು ಮಲ್ಲ ಇತ್ತಂಡೆ ಹಾಂಡ 100 ರೂಪಾಯಿದ ಚೊಕೊಬಾರು 20 ರೂಪಾಯಿ ಅಂತ ಪೋಂದುಲ್ಲ ಓಂಡು ಗಾಡಿ ಎಂಕಲ ಗಾಡಿ ಇದ್ದಾರೆ ಪೋಂದುಲ್ಲ ಎಂಕಲು ಗಾಡಿ ಓಲ್ದು ಓಲ್ದಿತ್ತಿನ ಗಾಡಿ ಎನ್ನ ಗಾಡಿ ಅವನು. ನನ್ನ ಸೀದಾ ಮೈಸೂರಿಗೂ ರೂಮಕ್ಕೆ ಹೋಗ್ತೀನಿ ಸಾಕ. ನಾನು ದೂರ ಅಂತಿರ್ತಾರೆ ಉಂಡೆ ಗೈಸ್ ಮೂಲು ಕಾತೋಂದುಲ್ಲ ನನ್ನಲ್ಲ ಪಿದಾಡ್ದು ಮೂಲ ಇಲ್ಲ ಗಂಟೆ ಆಜಿ ಇರುವ ಆಂಡ್ ಉಂದುದಿಲ್ಲ ಉಂದುದಿಲ್ಲ. ಮಸ್ತ್ ಜೋರು ಮಸ್ತ್ ಮಸ್ತ್ ಜೋರು ಏನು ಹುಷಾರಿದ್ದ ಬಾಯ್ ಮತ್ತೊಂದು. ಇತ್ತೆ ಮೈಸೂರು ಡುಲ್ಲ ರೂಮಿಗೆ ಬತ್ತ ಅಂಗಡಿ ಪೋಂಡುಲ್ಲ ಸೋಪ್ ಕಂದ್ಲು ಜಂಚ ಮುಲ್ಪ ನಂದಿಗೆ ಅಂಗಡಿ. ನಾನು ಪೂಜಾ ದಿವ್ಯಾ ಮೂರು ಜನ. ಎಷ್ಟು ಗಂಟೆ ಕ್ಲೋಸ್ ಅಲ್ಲ ಅಂಗಡಿ? ನಮ್ಮ ಅಂಗಡಿ 10 ಗಂಟೆ ಎಲ್ಲ ಅಂಗಡಿ ಕ್ಲೋಸ್ ಮಾಡ್ತಾರೆ. ಬೇಗ ಆಗ್ತದೆ. ನಿಂಕೆಲ್ಲ ರೂಮು ಪೋಪುನ ದಾದಿ ಎಂಕಲ್ನ ಸೆಕೆಂಡ್ ಫ್ಲೋರ್ ರೂಮ್ ಎಂಚೊಂಡು ಪಂದು ತೋಪವೆ ರೂಮ್ ಎಂಚೊಂಡು ತೋಪವೆ ಸೈಡ್ ಒಂದು ಎಂಕಲ್ನ ರೂಮ್ ಎ ಸಿ ಉಂಡು ಎಂಕಲ್ನ ಬೆಡ್ ಟಿವಿಲುಂಡು ಪಕ್ಕ ಟಿವಿ ಸ್ಟೋರೇಜ್ ಉಂಡು ಸ್ಟೋರ್ ಮಾಡಿದ್ದಾರೆ ಎಂಕ್ಲು ಉನಸು ಪಿದಾಂಡಿ ಮೀದು ರಿದ್ವಿನ ಉನಸಾಂಡ್ ತಿಂಡಿ ತಿಂದಾಂಡ್ ಪೋಯ್ ಪೋಯ್ ಎಂಕ್ಲು ಪಿದಾಡ್ನಿ ಉನಸಗ್ ಚೂರು ದೂರ ಉಂಟಿಗೆ ನಡಪರೆ ಉಂಡಿಗೆ ಹೋಪಿನಿ ಏರ್ಕಿನ್ ಅದು ಡ್ರೈವರ್ ನೋಡ್ಕೋತೀರಾ I think. Hello guys, simple ರಾತ್ರಿದ ಮನಸ್ಸು ಯಾರು ಸತ್ತ ಹೋತು ಈ ಎಂಕುಲು ನಸಾದು ಇತ್ತೆ ರೂಮ್ ಅಸಿಸ್ಟೆಂಟ್ ಕಿಂಗ್ಸ್ಟನ್ ಕಿಂಗ್ಸ್ಟನ್ ಕಾಂಡ ತೋಪವೆ ಇತ್ತೆ ತೋಪರೆ ಅವು ಲೈಟ್ ಗ್ಲಾರ್ ಹಾಕು ರೂಮ್ ಪೊಪ್ಪ ರೂಮ್ ಹೋದ್ರು ಉನಸಾದಿತ್ತೆ ರೂಮಿಗೆ ಬೈದ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಉಂಡು ಅಂಚ ಸೂರಜನೆ ಕೇಕ್ ಪೂರ ಪಸಂದ್ ಬೈದೆ ಸರ್ಪ್ರೈಸ್ ಬರ್ಡೇ ಸೆಲೆಬ್ರೇಷನ್ ಸೂರಜನ ಡ್ಯಾನ್ಸ್ ಅವನು ಹೆಂಗ್ ಗೊತ್ತು ಜಯ ಸೂರಜನ ಡ್ಯಾನ್ಸ್ ಅವನು ಪಾಡುವೆ ಲೂಸ್ ಮಾಡ್ದ ಯೋಗೀಶ್ನ ಬರ್ಡೇ ಸೆಲೆಬ್ರೇಷನ್ ಅಂಚ ಮೀದಾತಿಜಿಗೆ ಗಲಪುರ ಈಗ ವೇಟಿಂಗ್ ಮಲ್ತೊಂದುಲ್ಲ ಉನಸ್ ಮಲ್ತದ್ದು ಬತ್ತುವಂತೆ ಜೆಸೊಂದ ಮಾತಾ ಕೇಕ್ ಕಟ್ಟಿಂಗ್ ಕೇಕ್ ಕಟ್ಟಿಂಗ್ ಮಲ್ಪರೆ ಮುಂಚಿನ ಯಬ್ಬ ಮಿರರ್ ತೂನಾಗ ಸಾಕು ಕೇಕ್ ಕಟ್ಟಿಂಗ್ ಕೈತಲೆ ಹೋಯ್ ಪಂಡೆ ಇನಿ ಲೂಸ್ ಮಾಡ್ದನ ಬರ್ಡೇ ಬರ್ತ್ಡೇ ಬಾಯ್ ಇದ್ದೀರಿ ಅದೇ ಬರ್ಡೇ ಬಾಯ್ she happy birthday. ಬಾಲೆ ಬಾಲೆ ಅಯ್ಯೋ ಕಣ್ಣಗ ಸೂರಜನ್ನ ಆ ಬ್ಯಾಗ್ ರಟ್ಟಲ್ಲಿ ಅಯ್ಯೋ ಬರ್ಡೇ ಬಾಯ್ ಕಣ್ಣು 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 ಕೈ ಬತ್ತ ಕೊಯ್ಲ ಪಾಪ ಒಂಚೂರು ಕುಮಾನ್ ದೆಕ್ಕಾರಡು ಅಯ್ಯೋ ಅಯ್ಯೋ ರಾಮ ಅಯ್ಯೋ ಅಂದ ನಿನ್ನೊರ ಅಪ್ಪನು ಹೌದಾ ಸ್ಪ್ರೇ ಅಂತ ನೂರ ಹಾಕುನಿ ಎಕ್ಸ್ಪೈರಿ ಆಗ್ತದೆ ಏ ತರ ಮಿನಿ ತಾಲಂದತ್ತ ಅಂತ ನೂರ ಹಾಕುಜಿ ಅವು ಬುಟ್ಟ ಬಾದಿ ಮುಕ್ಕ ಬಾದಿ ಮುಕ್ಕ ಬಾದಿ ಮುಕ್ಕ ನೀರ್ಲೇ ಅಯ್ಯೋ ಐತೆ ದೂರ ನೀರು ಬಾದಿ ಮುಕ್ಕ ಮುಕ್ಕಲೆ ಪೋಪುಡು ಇದಿರ ಉಂದ ಇದನ್ನು ಮಾಡ್ತೀನಿ ಅಬ್ಬಾ ನನ್ನ ಮಗ ಒತ್ತುರು ಮಾರೆ ತರೆ ಹೋಯ್ತಂದಲ್ಲ. ಅಂಚು ಮಲ್ಪ ಅಂಚು ಅಂಚು ಅಂಚ. ತಲೆ ನೀ ಬೆಚ್ಚ ಬರು ಮರ. ಪಿರೋ ದೆಕ್ಲೆ, ಪಿರೋ ದೆಕ್ಲೆಗೆ. ನಿಲ್ತಾರೆ ಇಂಕ ತುಪ್ಪಗ ಅರ್ಧ ಮುತ್ತುಲಕ. ನೂರ ಹಾಪುನಿ. ಅಂಚಾಪು ಜೊತೆ ಅಲ್ಲ ಪಿರಾಡು ಮತ್ತೆ. ತರ ತಾರು ನಾಂದಾಯನ ಪೂರ. ಕೊಡಿ ಕೊಡಿದ್ದಾರೆ ಕೊಡಿದ್ದಾರೆ. ಇಂದ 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 ರಟ್ಟು ಗೈಟ್ ಬಿಡ್ತೀನಿ, ರಟ್ಟು ಗೈಟ್. ಒಬ್ಬೋಯಿ ನಂಚ. ಅವ್ನು ಜಾಸ್ತಿ. ತರ ಮಿನಿ ಪೋಪುಂಡ. ಅಂಚನ ಅಂದೆ ಅಪ್ಪ ನೀ. ಇತ್ತೀಚಿನ ಮೋನೆ ಮೂರಿ ಓಡು, ಅಯ್ಯೋ. ಕಾಂಡೆ ಸರಿ, ಕಾಂಡೆ ಸರಿ ದೆಕ್ಕದು ಜರ ಅಂದ್. ಏನೇ ಪಾಪ ಚಂಡಿ ಅದು. ಕೇಕ್ ಕಟಿಂಗ್, ಕೇಕ್ ಕಟಿಂಗ್. ಬುಕ್ಕ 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 ಮೀನ ಒಂಚೂರು. ಓ ರಾಮ, ಅಯ್ಯೋ. ಕೇಕ್ ದೂರಡ ಕಟ್ಟ. ಹಿರಿಯಾಕ್ಲೆ ಹಿರಿಯಾಕ್ಲೆ ಕೊರ್ಲೆ. ಬೈರಸ್ ಒಕ್ಕಂತೆ ಅವು ನೂರ ಹೋದ. ಅಂದ್ ಪಾಪ ಕಣ್ಣೂರಿ ಉಜ. ಕೈ ದೆಕ್ಕಲಿ ದೆಕ್ಕದು ಜರ. ಕೈ. ಯಾಕಡೆ ಮೀನಾಗ ಶಾಂಬಾರ್ ಸರಿ. ಈ ಕೊರ್ಪುನ ಬರ್ಚಿ ಆಯಾ ಕೊರ್ಲೆ ಗೋಲಿ ನಿಗುಲು. ಆಯಾ ಕೊರ್ಪುನ ಬರ್ಚಿ ಆಯಾ ಕೊರ್ಲೆ ಗೋಲಿ. ಅಂದ್ ಅವು ಬೊಚ್ಚಿತ್ತು. ಎಕ್ಸ್ಪೈರಿ ಆಯ್ತು ನಂದು. ಅಯ್ಯೋ ಅಯ್ಯೋ. ಏ ಉಂತ ಆಯಾಗ ತಿನ್ಪಲ್ಲಿ ಆಯನ ಕೈ ನೂರ ಉಂಡತ್ತ. ಆಶೀರ್ವಾದ. ತುಗನ್ಸಿ.